guys, welcome back to my YouTube channel. इनी आने क्वेश्चन एंड आंसर वीडियो मल्तोंदुल्ले मुरा निंज पोस्ट पार्दिते निकलना क्वेश्चन पूरे इत्तंडे इंक कमेंट मल्पलेंद मातेरले कमेंट मल्दारु ಒಂಜಿ 170 ಕ್ವೆಶ್ಚನ್ ಪಾರ್ದಾರು ಐಕ್ ಪೂರ ಆನ್ಸರ್ ಈ ವಿಡಿಯೋಲೆ ಮಲ್ಪರೆ ಆವಂದು ಪಂಡ ಇಂದೊಂಜಿ ವಿಡಿಯೋ ಮಲ್ಪೆತ ನೆಕ್ಸ್ಟ್ ಒಂಜಿ ಬೇತೊಂಜಿ ಪಿರೊಂಜಿ ವಿಡಿಯೋ ಮಲ್ಪೆ ಪಾರ್ಟ್ 1 ಪಾರ್ಟ್ 2 ಮಲ್ಪೆ ದೇ ಪಂಡ 170 ಕ್ವೆಶ್ಚನ್ ಉಂಡು ಕೆಲವು ರಿಪೀಟೆಡ್ ಕ್ವೆಶ್ಚನ್ ಪಂಡ ಕ್ವೆಶ್ಚನ್ ಅಂಡ್ ಆನ್ಸರ್ ವಿಡಿಯೋ ಫಸ್ಟ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತೇತ ಅಪಾಗ ಒಂಜಿ ವರ್ಷ ಆಂಡ್ ಮಲ್ತದು ಅಪಾಗ ಮಲ್ತಿತ್ತೆ ಐದು ಬೊಕ್ಕ ಮಲ್ತೀಜಿ ಕ್ವೆಶ್ಚನ್ ಅಂಡ್ ಆನ್ಸರ್ ವಿಡಿಯೋ ಮಲ್ಪೊಡು ನೆನ್ನೊಂತೆ ಅಂಡ ಆಯ್ಜಿ ಅಂಡ್ ಪೋಸ್ಟ್ ಪಾಡ್ಯ ಮುರನಿ ನಿಕ್ಲ ಪೂರ ಕ್ವೆಶ್ಚನ್ ಪಾಡ್ದಾರೆ ಇಂಕ್ ಮಸ್ತ್ ಕ್ವೆಶ್ಚನ್ ಉಂಡು ಕೆಲವೊಂಜಿ ತೆಲ್ಕೆ ಆರ್ಪು ಕ್ವೆಶ್ಚನ್ ಒಂಜಿ ಏಳೆ ಬುರ್ದು ಪೋಂಡ ಸಾರಿ ಇರ್ಲ ಬೇಜಾರ್ ಮಲ್ಪೊಡ್ಚಿ ಫಸ್ಟ್ ಕ್ವೆಶ್ಚನ್ ಪೋಕ ಅರ್ಚನಾ ಕೃಷ್ಣ ಅನ್ನುಂಡು who was the supporter for starting your YouTube channel or who motivated you to start your channel? Love all your videos season ಪಾಡ್ದೇರು ಸಪೋರ್ಟರ್ ಎಂಕ್ ಏರ್ಲೆಜ್ಜಿ ನಿಕ್ಲೆ ಗೊತ್ತುಂಡು ಯಾನ್ ಬೇತಕ್ಲ ವಿಡಿಯೋಸ್ ಪೂರ ತೂವೊಂದು ಎಂಕ್ಲ ವ್ಲಾಗ್ ಮಲ್ಪೆರೆ ಸ್ಟಾರ್ಟ್ ಮಲ್ಪುಗ ಅಂದ್ ಯಾನ್ ಒಂಜಿ ವ್ಲಾಗ್ ಚಾನಲ್ ಸ್ಟಾರ್ಟ್ ಮಲ್ದಿನಿ ಎಂಕ್ ಏರ್ಲ ವಿಡಿಯೋಸ್ ಮಲ್ಪಲ ಅಂದ್ಲ ಪಂತಿಜೇರಿ ಎಂಕ್ ಯಾನೇ ಸಪೋರ್ಟರ್ ಯಾನ್ ವಿಡಿಯೋಸ್ ಪಾಡೊಂದಿತ್ತೆ ரெண்டு கை சேர்னானு ಚಪ್ಪಾಳೆತ ಅಂಚೆನೆ ಯಾನ್ ವಿಡಿಯೋಸ್ ಪಾಡಿ ಐಬೊಕ್ಕ ಆಡಿಯನ್ಸ್ ನಮ್ಮ ತುಳುನಾಡದ ಜನಗಳು ಹಿಂಗ್ ಮಸ್ತ್ ಎಡ್ಡೆ ಕಮೆಂಟ್ ಪಾಡ್ದು ಒಂಜಿ ಸಪೋರ್ಟ್ ಕೊರಿಯರ್ ನಮಗ್ ಸಪೋರ್ಟ್ ಪಂಡ ಒಂಜಿ ಎಡ್ಡೆ ಕಮೆಂಟ್ ಪಾಂಡ ನಮಗ್ ಖುಷಿ ಆಪುಂಡು ಅಂಚನೆ ಒಂಜಿ ವಿಡಿಯೋಗು ಮಾತೆರ್ಲ ಪಾಸಿಟಿವ್ ಪನ್ಪುಜೇರು ಒಂಜಿ 90% ಜನ ಎಡ್ಡೆ ಪಂಡ 10% ಜನ ನೆಗೆಟಿವ್ ಪನ್ಪೇರು ಐಕ್ ನಮ್ಮ ದಾಲ ಮನ್ಪೇರು ಆಪುಜಿ ನಮ್ಮ ಪಾಸಿಟಿವ್ ದೆತೊಂದು ವಿಡಿಯೋಸ್ ಮಲ್ತೊಂದು ಪೋಡ ಅಂಚ ಐಕ್ ಆನ್ಸರ್ ತಿಕ್ಕನದೇನ್ವೆ ನೆಕ್ಸ್ಟ್ ಕ್ವೆಶ್ಚನ್ ಪೋಯಿ ನೆಕ್ಸ್ಟ್ ಶಿಫಾಂದ್ ನೈಸ್ ವ್ಲಾಗ್ಸ್ ಗುಡ್ ಗೋಸ್ ಯು ಆಲ್ ಸಕ್ಸಸ್ ಇನ್ ಯುವರ್ ಲೈಫ್ ಬಿ ಹ್ಯಾಪಿ ಫಾರ್ ಎವರ್ ಕೀಪ್ ರಾಕಿಂಗ್ ಸೀಸನ್ ಪಾಡ್ದೇರು ಥ್ಯಾಂಕ್ ಯು ಸೋ ಮಚ್ ಶೋಭಾ ಡಿಸೋಜಾ ಫೇವ್ರೆಟ್ ಸಾಂಗ್ ಸಾಂಗ್ ಮಾತಲ್ಲ ಇಷ್ಟನೇ ಕೇನೇರಿ ಇಷ್ಟ ಅಂಡ ಒಂಜಿ ಸಾಂಗ್ ಲ ಬರ್ಪುಜೆಂಕ್ ನೆಕ್ಸ್ಟ್ ಕ್ವೆಶ್ಚನ್ ದಿಶಾ ಹಾಯ್ ಸಿಸ್ಟರ್ ಮೈ ಕ್ವೆಶ್ಚನ್ ಇಸ್ ಹೌ ಯು ಗೇನ್ ವೇಟ್ ಕ್ಯಾನ್ ಯು ಶೇರ್ ದ ಟಿಪ್ಸ್ ವಿತ್ ಅಸ್ ಇಟ್ ಮೇ ಯೂಸ್ಫುಲ್ ಫಾರ್ ಅಸ್ ಪ್ಲೀಸ್ ಅಯ್ಯೋ ಎನ್ನ ವೆಯ್ಟ್ ಗೇಂದ ಒಂಜಿ ಮಸ್ತ್ ಜನ ನಿಂದು ಒಂಜಿ ಮಸ್ತ್ ಜನ ಕೇಂದ್ರ ಕ್ವಶನ್ ಯಾನ್ ವೆಯ್ಟ್ ಗೇನ್ ಆಯ್ನ ಟಿಪ್ಸ್ ದಾಲೆಜ್ಜಿ ಎಂದಲ್ಲ ಮಸ್ತ್ ವೆಯ್ಟ್ ಗೇನ್ ಆತಿಜ್ಜಿ ಪಂಡ ಒಂಜಿ 4 kg ಜಾಸ್ತಿ ಆದಿಪ್ಪೆ 37 kg ಇತ್ತೆ ಮಸ್ತ್ ಸಪುರಿತ್ತೆ ಇತ್ತೆ ಒಂಚೂರ್ ಜಾಸ್ತಿ ಆತೆ ಅಂಡ್ ಇತ್ತೆ ರೀಸೆಂಟ್ ಆದ ಪಿರ 1 kg ಕಮ್ಮಿ ಆಯಿಂದ ಹಾಕೊಂಡು ದೇಪಂಡ ಅವನ ಸಾತ್ ಸರಿ ಮಲ್ತೊಂದಿಜ್ಜಾಂಡ್ ಅಂಚ ಚೂರ್ ಕಮ್ಮಿ ಆಯ್ ವೆಯ್ಟ್ ಗೇನ್ ಆಯ್ನಕ್ ಟಿಪ್ಸ್ ದಾಲೆಜ್ಜಿ ಸೋಕ್ ತಿನ್ನೊಂದಿತ್ತೆ ಅಂಚ ಚೂರ್ ದಪ್ಪಾಯ ಪ್ರೋಟೀನ್ ಪರ್ಪೆದೆ ಪೇರ್ಗ್ ಪಾಡ್ದು ಅವೊಂಚೂರು ಹೆಲ್ಪ್ ಆಂಡ ಆದಿಪ್ಪುಡು ಅಂಡ ನಿಕ್ಲ ಅಂಚೆನೆ ಮಸ್ತ್ ಜನ ಇತ್ತೆ ವೆಯ್ಟ್ ಗೇನ್ ಆರೆ ಟ್ರೈ ಮಲ್ತೊಂದಿಪ್ಪರು ಯೂಟ್ಯೂಬ್ ಕೊರ್ಪೆರತ ಅವು ಟ್ರೈ ಮನ್ಪಲೆ ಅವು ಪೂರ ರಿಸಲ್ಟ್ ಕೊರು ಎಡೆಡ್ಡೆ ಪಂಡ ಎಡೆಡ್ಡೆ ಆಹಾರ ತಿಂದ ಪೂರ ರಿಸಲ್ಟ್ ಕೊರ್ಪುಣ ಒಂಚೂರು ಲೇಟ್ ಆವು ಅಂಚ ಆದಿಪ್ಪು ಆತ ಪೂರ ಐನ್ ತಯಾರು ಮಲ್ಪನ ಅದ್ ಕೆಲವರೆ ಪುರ್ಸೊತೆ ಎಪ್ಪುಜಿ ಯಾನ್ ಲಂಚೆನೆ ಎಂಕ್ ಮಸ್ತ್ ಸಪ್ರ ಪನೊಂದಿತ್ತೇರು ಐಕ್ ಎಂಕ್ಲ ಯಾಲ್ನ ಮಸ್ತ್ ಟ್ರೈ ಮಲ್ದೆ ಪಂಡ ಈ ಎಂಚಿನ ಡ್ರೈ ಫ್ರೂಟ್ಸ್ ಪೂರ ಪೇರ್ಗ್ ಪಾಡ್ ತಿನ್ಪುನ ಅವರ ಮಾತ್ರ ಒಂಜಿ 10 ದಿನ ತಿನ್ಪುನು 5 ದಿನ ತಿನ್ಪುನು ಬೊಕ್ಕ ತಿನ್ಯಾರೆ ನಿಚ್ಚಿ ಇತ್ತೆ ನಮಕ್ ಡೈರೆಕ್ಟ್ ಆದ ಡ್ರೈ ಫ್ರೂಟ್ಸ್ ಕೊನತದ ಐನ್ ಪೊಡಿ ಮಲ್ತದ ನಮಕ್ ಟೈಮ್ ಇಪ್ಪುಜಿ ಪಂಡ ಪ್ರೋಟೀನ್ ಕನತ್ತಂಡ ನಮಕ್ ಐನೆ ಪೊಡಿ ಪೇರ್ಗ್ ಪರ್ರೆ ಆಪುಂಡತ ಪ್ರೋಟೀನ್ ಓಲ ಆಪುಂಡು ಫ್ಲೇವರ್ ಇಪ್ಪುಂಡು ಒಂಜೊಂಜಿ ಫ್ಲೇವರ್ ಓಲ ಫ್ಲೇವರ್ ಆಪುಂಡು ಬಿ ಪ್ರೋಟೀನ್ ಇಪ್ಪುಂಡು ಅವು ಮಸ್ತ್ ಕ್ವಶನ್ ಉಂಡು ಯಾನ್ ನೆಟ್ಟೆ ವಿಡಿಯೋ ನಿಕ್ಲೆ ಪೂರ ಕ್ವಶನ್ ನ ಕವರ್ ಮಲ್ತಾರೆ ಆವಂದು ಮಸ್ತ್ ಉದ್ದ ಅವು ಒಂಜಿ ಗಂಟೆ ಅವು ವಿಡಿಯೋ ಪೂರ ಆನಾಗ ಐಕೆ ಯಾನ್ ಪಾರ್ಟ್ 1 ಪಾರ್ಟ್ 2 ಮಲ್ಪೆ ನಿಕ್ಲ ಕ್ವಶನ್ಗೆ ಎಂಬಕ ಎಂಕ್ಲ ಒಂಜಾಪುಂಡು ಮಾತೇರ್ನ ಕ್ವಶನ್ ನ ತುಯ್ಚಿಂಡ ಆಕ್ಲ ಬುಡಿಯತ ಬೇಜಾರ ಆವಾಕ್ಲೆಗ್ ಆಪುನಿಂಕ್ ಅಂಡ್ ತೂಕ ಏತ್ ಆಪುಂಡ ಅತ್ ಆನ್ಸರ್ ಮಲ್ಪೆನೆಕ್ 170 ಕ್ವಶನ್ ಉಂಡು ನೆಕ್ಸ್ಟ್ ಸುಧಾ ಬೊಳ್ಳಾಜೆ ಪುದರ್ದಾಲ ತಪ್ಪಿತ್ತಂಡ ಸಾರಿ ಮಿಸ್ಸಿಂಗ್ ಯುವರ್ ಸೊಸೆ ಅಂಡ್ ಮಾಮಿ ತುಳು ಟಾಕ್ಸ್ ವಿಡಿಯೋ ಎಂಕ್ ಕಾಮಿಡಿ ವಿಡಿಯೋಸ್ ಮನ್ಪೆರೆ ಮನಸ್ಸುಂಟು ಅಂಡ್ ಟೈಮ್ ತಿಕ್ಕುಜಿ ಐನ್ ಬರೆದಿಯೋಡು ಪಿರ ಐಕ್ ನಾಲ್ ವೇಷ ಪಾಡ್ದು ವಿಡಿಯೋಸ್ ಶೂಟ್ ಮಲ್ಪೊಡು ಐ ಬೊಕ್ಕ ಡೈಲಾಗ್ ಪೂರ ಕರೆಕ್ಟ್ ಬರೆದಿಯೋಡತ
ಐಕ್ ಚೂರು ಬಂಗ ತುಕ ಯಾನ್ ನೆಕ್ಸ್ಟ್ ಕನ್ನಡ ಚಾನಲ್ ಸ್ಟಾರ್ಟ್ ಮಲ್ಪೋಡು ಉಲ್ಲೆ ಪಂಡ ನಮ್ಮ ಮಂಗಳೂರು ಕನ್ನಡ ಇಂಚೆಪ್ಪುಡು ಅಂಚ ಒಂಜಿ ಕಾಮಿಡಿ ವಿಡಿಯೋಸ್ ಬೇತೆ ಚಾನಲ್ ಸ್ಟಾರ್ಟ್ ಮಲ್ಪೋಡು ಉಂದಲ್ಲ ಐ ಬೊಕ್ಕ ನೆಟ್ ತುಳು ಕಾಮಿಡಿ ಶಾರ್ಟ್ಸ್ ವಿಡಿಯೋ ಮಲ್ಪೆರೆ ಟ್ರೈ ಮಲ್ಪೇನ್ ದಾದ ಪಂಡ ಯಾನ್ ಇತ್ತೆ ನೆಟ್ ಈ ಚಾನಲ್ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಇತ್ತೆ ಯಾನ್ ಕಾಮಿಡಿ ವಿಡಿಯೋಸ್ ಪಾಂಡ ವ್ಯೂಸ್ ಬರ್ಪುಜಿಂದ ಆತೆ ದಯಪಂಡ ಮಾತ ಜನ ವ್ಲಾಗ್ ಎಡಿಕ್ಟ್ ಆಗಿಪ್ಪೇರು ಐಕ್ ತುಕ ನೆಕ್ಸ್ಟ್ ಟೈಮ್ ತಿಕ್ಕಂಡ ಏನು ಅವಲ ವಿಡಿಯೋಸ್ ಕಾಮಿಡಿ ವಿಡಿಯೋಸ್ ಮಲ್ಪರೆ ಟ್ರೈ ಮಲ್ಪೆ ಮಸ್ತ್ ಟೈಮ್ ಆಡ ಇನ್ ಮನ್ಪಂದೆ ಯಾನ ಇನ್ ಇತ್ತೆ ಒಂಜಿ 5 ಮಂತ್ ಆಂಡ ಅಂದ ಫಸ್ಟ್ ಯಾನ್ ವ್ಲಾಗ್ ಮಲ್ತೀನಿ ಒಂಜಿ 2 ನಿಮಿಷದ ಐ ಬೊಕ್ಕ ಕಾಮಿಡಿ ವಿಡಿಯೋಸ್ ಪಾಡ ಸ್ಟಾರ್ಟ್ ಮಾಡ್ತೀನಿ ಅಂಚ ಯಾನೆ ಒಂಜಿ ಕಂಟೆಂಟ್ ಬರೆದು ಓಲ್ ಪಾಂಡಲ ಕೇಂದನ ಕೆಲವು ಕನ್ನಡ ವಿಡಿಯೋಸ್ ದ ಪುರಿಪುಣತ ಐಂಚೂರು ಕೇಂದ್ ಐಬೊಕ ಐಕೊಂತೆ ಸೇರ್ಸಾದ್ ಒಂಜೊಂಜಿ ಇಂಚ ಬಾರೆನಾಗ ಡೈಲಾಗ್ ಬಾರೆನಾಗ ಒಂಜೊಂದು ನೆನಪರ್ಪುಣ ಇಂಚ ಮಲ್ಪಲೆತ ಈ ಡೈಲಾಗ್ ಸೇರ್ಪವಲೆತ ಅಂಚ ಸೇರ್ಸಾದ್ ವಿಡಿಯೋ ಮಲ್ಪಿದೀನಿ ನೆಕ್ಸ್ಟ್ ತ್ರಿಷಾ ಶೆಟ್ಟಿ ಇರ್ನ ವ್ಲಾಗ್ ಸೂಪರ್ ಕಂಪ್ಲೀಟ್ ಡ್ರೆಸ್ ಕಲೆಕ್ಷನ್ ವಿಡಿಯೋ ಮನ್ಪಿ ಏನ ಡ್ರೆಸ್ ಕಲೆಕ್ಷನ್ ವಿಡಿಯೋ ಯಾನು ಎತ್ ಮಲ್ತುಜಿ ಮೀಶೋದ ಮಲ್ದೆ ಅಮೆಝಾನ್ ದ ಮಲ್ದೆ ಐಬೊಕ ಏನ ಜ್ಯುವೆಲರಿ ಕಲೆಕ್ಷನ್ ದಲ ಮಲ್ತದೆ ಐಬೊಕ ಕಂಪ್ಲೀಟ್ ಯಾನ್ ಔಟ್ ಸೈಡ್ ಪುರದೆ ತೊಂದನ ಅಬ್ಬೋ ಸುಮಾರು ಉಂಡೆಂಡ ಡ್ರೆಸ್ ಯಾನ್ ಜಾಸ್ತಿ ಖರ್ಚು ಮನ್ಪುನಿ ತಿನ್ನೆರ ಡ್ರೆಸ್ ಗಿಲ್ಲ ಇತ್ತೆ ಡ್ರೆಸ್ ಪೂರ ದುಂಬುದ ಪೂರ ಇಂಕ ಮಸ್ತ್ ಟೈಟ್ ಆವೊಂದುಂಡು ನೆಕ್ಸ್ಟ್ ಗಣಿ ದೇವಾಡಿಗ ಹೂ ವಾಸ್ ಯುವರ್ ಫಸ್ಟ್ ಎವರ್ ಕ್ರಶ್ ಫಸ್ಟ್ ಕ್ರಶ್ ಏರ್ನ ಮಿತ್ತ ಆತನಿಂದ ಎಂಕೆ ಗೊತ್ತಿಜ್ಜಿ ಸೀರಿಯಲ್ ದಕ್ಕಲ್ ಇಪ್ಪೇರತ ಹೀರೋಸ್ ಪುರ ಅಕ್ಲ ಮಿತ್ ಒಂಚೂರು ಕ್ರಶ್ ಆಪುಂಡು ಸೀರಿಯಲ್ ದಿತ್ತಿನಕ್ಲು ಇಷ್ಟ ಆಪುಂಡು ಸೀರಿಯಲ್ ತೂಪು ಜಂಚ ವಂಡ ಒಂಜಿ ರಡ್ಡು ಸೀರಿಯಲ್ ತೂಪ ಅವಲ ಏಪಗೋರ ಇಂಕ್ ಇದು ಸೀರಿಯಲ್ ತುಯರ ಸ್ಟಾರ್ಟ್ ಮಾಡ್ತುಂಡ ಎಲ್ಲದಾದ ಕತೆ ಅವು ಆಪುಂಡು ಯಾನೈಕ್ ಸೀರಿಯಲ್ ಜಾಸ್ತಿ ತೂಪುಜಿ ಶ್ರೀಕನ್ಯಾ ದೇವಾಡಿಗ ತುಳು ವ್ಲಾಗ್ಸ್ ಯಾಲ್ ನಂಬೇರ್ನ ಸಬ್ಸ್ಕ್ರೈಬರ್ ಬೇರ್ಲ ವ್ಲಾಗರ್ ಮಸ್ತ್ ಓಕ ಆಕ್ಟ್ ಪುರ ಮಲ್ಪೇರು ಕಾಮಿಡಿ ಆಕ್ಟ್ ಪುರ ಆರ್ನ ದಾದ ಪಂಡೆ ಎಡ್ಡೆ ಕಮೆಂಟ್ ಮಲ್ದೇರು ಹಾಯ್ ರಂಜು ಎಂಚೊಲ್ಲರು ಯಾನ್ ಸೂಪರ್ ಉಲ್ಲೆ ಎಂಕ್ ದಾಲ ಕ್ವಶನ್ ಕೇನರೆ ಇಜ್ಜಿ ಈರ್ ನನಲಾತು ಮಿತ್ತು ಪೋಡು ಮಲ್ಲ ಯೂಟ್ಯೂಬರ್ ಆವಡು ಈರ್ನ ವ್ಲಾಗ್ಸ್ ಇಂಚೆನೆ ಕಂಟಿನ್ಯೂ ಮಲ್ಪಲೆ ಬೊಕ ಈರ್ನ ಡ್ರೀಮ್ ಫುಲ್ಫಿಲ್ ಆವಡು ಪಂದು ದೇವೇರು ಫುಲ್ಫಿಲ್ ಆವಡ್ ಪಂದು ದೇವಡ ನಟ್ವೆ ಪಂದು ಎಂಗೊಂಜಿ ಕಮೆಂಟ್ ಮಲ್ದಿರು ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ಲಾಂಚಾನೆ ದೇವರೆಡ್ಡೆ ಮಲ್ಪಡು ನಾನಾತ ಎಡ್ಡೆ ವ್ಲಾಗ್ ಪಾಡ್ಲೆ ಐವಕ ಮಸ್ತ್ ಡ್ರಾಮಾಡ್ ಪುರ ಆಕ್ಟ್ ಮಲ್ಪ್ಲೆ ಈರ್ಲಾಂಚಾನೆ ಮಸ್ತ್ ಮಿತ್ತು ಬೋಲೆ ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ಕ್ವಶನ್ ಪ್ರಜ್ವಿತಾ ಪಂದು ಪ್ಲೀಸ್ ಟೆಲ್ ಅಬೌಟ್ ಯುವರ್ ಎಜುಕೇಶನ್ ಬ್ಯಾಕ್ ಗ್ರೌಂಡ್ ಎಜುಕೇಶನ್ ಪಂಡ ಯಾನ್ ಸೆಕೆಂಡ್ PUC ಮುಟ್ಟ ಪೋತೀನಿ ಪಂಡ ನಿಕ್ಕೆ ಮಾತ ಹೆಂಗ್ ಕಮೆಂಟ್ ಪಾಡುವರು ಎಜುಕೇಶನ್ ಕಂಟಿನ್ಯೂ ಮನ್ಪ್ಲೆಂದ್ ಸ್ಟಾಪ್ ಮಲ್ದಾತ ನನ್ನ ಪೋಪುನೆ ಇಂಚ ಪಂಡ ನಿಕ್ಲ ಗೊತ್ತುಂಡು ಏನ ಒಂಜಿನೇರ್ದು ಸ್ಟಾರ್ಟ್ ಆಯ್ನ ಸೆಕೆಂಡ್ PUC ಮುಟ್ಟಲ್ಲ ನಾನು ಗವರ್ಮೆಂಟ್ ಶಾಲೆಗೆ ಪೋತೀನಿ ಪ್ರಗತಿ ಪ್ರಸಾದ್ ಪಂದ್ ಹಾಯ್ ಅಕ್ಕ ಇರೇನ ಸ್ಟ್ರೆಂತ್ ಅಂಡ್ ಪಾಸಿಟಿವ್ ಥಿಂಕಿಂಗ್ ಲೆವೆಲ್ ಪಲ್ಲೆ ಅಕ್ಕ ಅಂಡ್ ಈರ್ ತುಂಬಾ ಕ್ಯೂಟ್ ಆದ ಪಾತಿರ್ವರ್ ಐ ಆಮ್ ಬಿಗ್ ಫ್ಯಾನ್ ಈರ್ನ ಅಂಡ್ ಆಲ್ ದ ಬೆಸ್ಟ್ ಯುವರ್ ಫ್ಯೂಚರ್ ಅಕ್ಕ ಈರ್ನ ಎನರ್ಜಿ ಸೀಕ್ರೆಟ್ ಏನ ಪಲ್ಲೆ ಅಕ್ಕ ಪ್ಲೀಸ್ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಎಡ್ಡೆ ಕ್ವಶನ್ ಕೇಂದಿರು ಇತ್ತೆ ಪಾಸಿಟಿವ್ ಥಿಂಕಿಂಗ್ ಪಂಡ ನಮ್ಮ ಮಾತ ಟೈಮ್ ಉಡ್ಲ ನಮ್ಮ ಪಾಸಿಟಿವ್ ಥಿಂಕಿಂಗ್ ಮಲ್ಪುಜ ಒಂಜೊಂಜೆಟ್ಟ ಅಂಡಲ್ ನಮ್ಮ ಒಂಚೂರು ನೆಗೆಟಿವ್ ಥಿಂಕ್ ಮಲ್ಪ ಅಂಡ್ ಒಂತೆ ಪಾಸಿಟಿವ್ ಆದಿಪ್ಪೋಡು ದಯಪಂಡ್ ನಮಕ್ ನಮ್ಮ ಮಿತ್ ಒಂಜಿ ಕಾನ್ಫಿಡೆಂಟ್ ಪೋಡುದು ಅದಂಡಲ್ಲ ಬೇಲೆ ಮಲ್ಪುಂಡ ಯಾನ ನೆನ್ನು ಮಲ್ಪೇನಿ ಇತ್ತೆ ಓದು ನೆಟ್ಲಂಚೇನಿ ಇತ್ತ ಮಾತಿರಗ್ಲ ಒಂಜೊಂಜಿ ಡ್ರೀಮ್ ಇಪ್ಪುಂಡು ಕೆಲ ಜನಕ್ಕೆ ಒಂಜಿ ಎಡ್ಡೆ ಕಲ್ಪೋಡು ಕಲ್ತದ ಜಾಬ್ ಸೇರೋಡು ಪಂಪುನ ಒಂಜಿ ಡ್ರೀಮ್ ಇಪ್ಪುಂಡು ಕೆಲವರಿಗೆ ಆಕ್ಟಿಂಗ್ ಇಂಟ್ರೆಸ್ಟ್ ಇಪ್ಪುಂಡು ಆಕ್ಟಿಂಗ್ ಪಂಡ ಫಿಲ್ಮ್ ಆಕ್ಟ್ ಮಲ್ಪೋಡು ಐಗೆ ಡ್ರಾಮಾಡ್ ಆಕ್ಟ್ ಮಲ್ಪೋಡು ಕೆಲವರಿಗೆ ಶೋಗ್ ಪೂರ ಪೋಡು ಒಂಜೊಂಜಿ ಮನಸ್ಸಿಪ್ಪುಂಡು ಒರಿ ಒಂಜೊಂಜಿ ಡ್ರೀಮ್ ಇಪ್ಪುಂಡು ಇದು ಕೆಲವೇರೆ ಒಂಜಿ ಇಲ್ಲಲ್ದಕ್ಲ ಸಪೋರ್ಟ್ ಇಪ್ಪುಜಿ ಮೇನ್ ಆದ್ ನಮಕ್ ಇಲ್ಲಲ್ದಕ್ಲು ಸಪೋರ್ಟ್ ಮಲ್ಪುನ ಪಂಡ ನಮೈತೆ ಇಂಚಿನ ಮಲ್ತೊಂದುಲ್ಲ ಇಂಕಿತ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪನ ಮನಸ್ಸುಂಡು ಇಲ್ಲಲ್ದಕ್ಲ ಆವು ಪಂಡೇರ್ ಅವೇ ನಮಕ್ ಒಂಜಿ ಮಲ್ಲ ಸಪೋರ್ಟ್ ದಯಪಂಡ ಕೆಲವೇರ್ನ ಇಲ್ಲಲ್ ಪೂರ ಒಪ್ಪುಜೇರ್ ಐಕ್ ದಯಪಂಡ ಈ ಹಳ್ಳಿ ಡೆಂಚ ಪಂಡ ಆ ಸೈಡ್ ದಕ್ಲ ಇಂಚ ಪನ್ಪೇರು ಈ ಇಲ್ಲ ದಕ್ಲ ದಾದ ಪನ್ಪೇರು ಇಂದೇ ಥಿಂಕ್ ಮಲ್ಪುನು ಎಂಗ ಗೊತ್ತುಂಡು ದಯಪಂಡ ಇತ್ತೆ ಇಂಕ್ಲ ಮುಲ್ಪನೆ ಅಂಚೆನಿ ಇಂಚ ಥಿಂಕ್ ಮನ್ಪೇರು ಪಂಡ ಅಂಡ್ ಔಟ್ ಸೈಡ್ ಪೋಪೆ ಅದನ್ನ ನಮ್ಮ ಪನ್ಪುಂಡು ಏಪಲ್ಲ ಪೋಪತ್ತ ಮಾರಿದ ಅಕ್ಲು ದಾದ ಪನ್ಪೇರ ಅನ್ನ ತೂಯಿನಕ್ಲು ಅವು ದಾಯ ಅಂಚೆ ಯೋಚನೆ ಮನ್ಪೇರು ಗೊತ್ತಾಪ್ಚಿ ಯಾನ್ ಇಂಕೊಂಚ ಅನುಭವ ಆಯ್ನೇನ್ ಪನ್ಪುನು
ಎನ್ನ ಇಲ್ಲಡೆ ನಮ್ಮನೆ ಪನ್ಪೇರೆ ಎಂಕ್ ದಾದಾಂಡಲ ಒಂಜಿ ಅರ್ಜೆಂಟ್ ಬೇಲೆ ಎಪ್ಪುಂಡು ಔಟ್ ಸೈಡ್ ಪೋಪ ಈಗ ದಾದ ಮನ್ಪೇರೆ ಆಪುಂಡು ನಮ್ಮ ಬೇತಕ್ಲಿ ಯೋಚನೆ ಮಲ್ಪೇರುಂದು ನಮ್ಮ ಏಪಲ ಥಿಂಕ್ ಮನ್ಪೇರೆ ಬಲ್ಲಿದೆ ಪಂಡ ಪನ್ಪುನಕ್ಲು ನೆಗೆಟಿವ್ ಲ ಪನ್ಪೇರು ಪಾಸಿಟಿವ್ ಲ ಪನ್ಪೇರು ನಮ್ಮ ಇಷ್ಟ ನಮ್ಮ ಲೈಫ್ ನಮ್ಮ ಡ್ರೀಮ್ ದಾದ ಐಕೆ ನಮ್ಮ ಫೋಕಸ್ ಮಲ್ಬಿಡು ದಯಪಂಡ ನಮಕ್ ಇಷ್ಟೆತ್ತನೆ ನಮ್ಮ ಮಲ್ಪೆರೆ ಪೋಂಡ ಅಪಗ ನಮಕ್ ಸಕ್ಸಸ್ ಬೇಗ ತಿಕ್ಕು ದಯಪಂಡ ನಮ್ ಐಕ್ ನಮ್ಮ ಒಂಜಿ ಮನಸ್ಥಿತಿ ಮಲ್ತಿಪ್ಪ ಒಂಜಿ ಪ್ರೀತಿಡ್ ಮಂತಿಪ್ಪ ಐ ಬೊಕ್ಕ ಒಂಜಿ ಇಷ್ಟಪಟ್ಟದ್ ಮಂತಿಪ್ಪ ತಂಚ ಒಂಚೂರು ಬೇಗ ಸಕ್ಸಸ್ ತಿಕ್ಕುನ ಪನ್ಪೆ ಹೆಚ್ಚಾದ ಜೋಕ್ಲೆಗ್ ಅಪ್ಪ ಅಮ್ಮ ಸಪೋರ್ಟ್ ಮನ್ಪೇರು ಕೆಲವೊಂಜಿ ತಿಕ್ಕುಡ್ ಹಳ್ಳಿದಾಕ್ಲ ಚೂರು ಮೈಂಡ್ ಸೆಟ್ ಬೇತೆಪ್ಪುಂಡು ಯಾನ್ ಒಂಜಿ ಅನುಭವ ಆಯ್ನೇನೆ ಪನ್ಪುನಿ ನಿಕ್ಲೆಗ್ ಎನ್ನ ಸುತ್ತಮುತ್ತನೆ ಅಂತ ಉಪ್ಪುನು ಹಳ್ಳಿಡ್ ನಾಲೆಜ್ ಇತ್ತು ನಕ್ಲಿ ಇತ್ತೆ ದಾಕ್ಲೆಗ್ ಅಂಡ ಇತ್ತೆ ಒಂಚೂರು ಅನುಭವ ಇಪ್ಪುಡು ಅಂಡ ದುಂಬು ದಾಕ್ಲ ಅಂಡ ಆಕಲೆಂಚಿನ ಪನ್ಪೇರು ಮುಕ್ಲೆಂಚಿನ ಪನ್ಪೇರು ಐನೇ ಜಾಸ್ತಿ ಕಿವಿ ಕೊಡ್ಪುನು. ನೆಕ್ಸ್ಟ್ ಕ್ವಶನ್ S8 ಉಂಡು ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಅಂಡ್ ಪವರ್ ಹೌಸ್ ನೆಟ್ ಏರ್ ಬೆಸ್ಟ್ ವ್ಲಾಗರ್ ಟೈಮ್ಡ್ ರಡ್ಡ್ ಜನನ್ನ ಬೆಸ್ಟ್ ಅಂದ್ ಪನಿಯರ್ ಹೆಜ್ಜಿ ಏರನ ಅಂಡಲ ಒರಿಯನ್ ಪಾನೋಡು ಪಂಡ ಯಾನ್ ಪವರ್ ಹೌಸ್ ಶರಣನ ಬ್ಲಾಗ್ ಲ ತೂಪೆ ಶಟರ್ ಬಾಕ್ಸ್ ನಮ್ಮ ಸಚಿನನ್ನ ಬ್ಲಾಗ್ಸ್ ಲ ತೂಪೆ ಶರಣನ್ನ ಹಿಂಗ್ ದಾದ ಇಷ್ಟ ಆಪನ್ ಪಂಡ ಆರ್ ಮಸ್ತ್ ಟ್ಯಾಲೆಂಟೆಡ್ ಮಸ್ತ್ ಸೋಕ್ ಪಾತೇರ್ವೇರು ಒಲ್ಪ ಸ್ಟೇಜಿಗೆ ಪೋಂಡಲ ಒಂದ್ ಶೋಕ್ ಪಾತೇರ್ವೇರು ಇಂಕಾರ್ನ ಟ್ಯಾಲೆಂಟ್ ಮಸ್ತ್ ಇಷ್ಟ ಪಂಡ ಕಲ್ತದಿಪ್ಪೇರು ಕಲ್ತದ್ ನಾಕ್ ಲೇತ್ ಜನ ಇಜ್ಜೇರು ಅಂಡ ಇಂಕಾರ್ನ ಟ್ಯಾಲೆಂಟ್ ಮಸ್ತ್ ಇಷ್ಟ ಶರಣನ್ನ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಲ ಐ ಬೊಕ್ಕ ಪವರ್ ಹೌಸ್ ಎಪಂಡಲ ಒಂಜಿ ದಿನ ಬರು ಮೀಟಪ್ ನಂಚಿನ ತೂಕ ಆ ಟೈಮ್ ಗೋಸ್ಕರ ವೇಟ್ ಮಲ್ತೊಂದಿಪ್ಪೆ ಎಂಕೊಂಜಿ ಡ್ರೀಮ್ ದಾದ ಪಂಡ ಎಂಗ್ ಮಾತಾ ಬ್ಲಾಗರ್ಸ್ ನಕ್ಲೆಲ್ಲ ಮೀಟ್ ಆವಡು ನಮ್ಮ ತುಳು ಬ್ಲಾಗರ್ಸ್ ನಕ್ಲೆನ್ ಪುರ ಮೀಟ್ ಆವಡು ಅಕ್ಲನೊಟ್ಟಿಗೆ ಸೇದ್ ಬ್ಲಾಗ್ ಮಲ್ಪೊಡು ಎಲ್ಲಿ ಯೂಟ್ಯೂಬರ್ ಮಲ್ಲ ಯೂಟ್ಯೂಬರ್ ಅಂತ ಆಲೆಜ್ಜಿ ಏರ್ ಪುರ ಬ್ಲಾಗ್ ಮಲ್ಪೇರು ಇತ್ತೆ ಪೊಸತ್ ಬ್ಲಾಗ್ ಸ್ಟಾರ್ಟ್ ಮಲ್ದೇರು ಕೆಲವು ಅಕ್ಲೊಟ್ಟಿಗೆಲ್ಲ ಸೇದ್ ಬ್ಲಾಗ್ ಮಲ್ಪೊಡು ಒಟ್ಟಿಗೆ ಸೇರ್ದ್ ವ್ಲಾಗ್ ಮಲ್ಪೊಡು ಪಾತೆರೊಂದ್ ಪೂರ ಅಂದ್ ಒಂಜಿ ಆಸೆ ಉಂಡು ಪಂಡ ಯಾಂಚೂರು ಇಂಪ್ರೂವ್ ಆವಡ್ ಪಂಡ ಯಾನ್ ದುಡ್ಡು ಮಲ್ಪೊಡು ಪನ್ನತ್ ಖರ್ಚಿಲ ಉಂಡು ಚೂರ್ ದುಡ್ಡುಲ ಸೇವ್ ಮಲ್ಪೊಡು ಆಪುಂಡು ಚೂರ್ ಕ್ಯಾಮರಾ ಕ್ಲಾರಿಟಿ ಎಡ್ಡೆ ಮಲ್ಪೊಡು ಒಂಜಿ ಕ್ಲಾರಿಟಿ ಇತ್ತಂಡ ಮೊಬೈಲ್ ಎಡ್ಡೆ ಒಂಜಿ ವಿಡಿಯೋ ಮಲ್ಪೆರ ಮನಸ್ಸು ಆಪುಂಡು ನೆತ್ತ ಬ್ಯಾಕ್ ಕ್ಯಾಮರಾ ಎಡ್ಡೆ ಉಂಡು ಅಂಡ್ ಫ್ರಂಟ್ ಕ್ಯಾಮರಾ ವಿಡಿಯೋಸ್ ಆ ಶೋಕ್ ಬರ್ಪುಜಿ ಮಲ್ಪೆರನ ಆಪುಜಿ ವಿಡಿಯೋಸ್ ಐಕ್ ನೆಕ್ಸ್ಟ್ ಏನ್ ಒಂಜಿ ಡ್ರೀಮ್ ಒಂಜಿ ಐಫೋನ್ ದೇತೋ ನೋಡು ತೂಕ ಬರ್ಪಿ ವರ್ಷ ಮೀನಿ ಐಫೋನ್ ದೇತೊಂಡ್ರೆ ಆಪುಂಡು ನಾನು ಚೂರ್ ಸೇವ್ ಮಲ್ತದ ಇದು ಐಫೋನ್ ದೆಪ್ಪೆರೆ ಟ್ರೈ ಮನ್ಪೆ ತೂಕ ಒಯ್ಕಲಾತೆ ಟೈಮ್ ಬರೋಡತ್ತ ಐಫೋನ್ ಕೆಲವು ಎಡ್ಡೆ ಪನ್ಪೇರು ಕೆಲವು ಪನ್ಪೇರು ಚೂರ್ ಬಂಗ್ ಆಪುಂಡು ಒಂದು ತೂಕ ನೆಕ್ಸ್ಟ್ ಓದೆಪ್ಪನ್ ಗೊತ್ತಿಜ್ಜಿ ಟ್ರೈ ಮನ್ಪೆ ಎಂಕೊಂದ್ ಡ್ರೀಮ್ ಐಫೋನ್ ದೆತೋ ನೋಡು ಪಂದ್ ತೂಕ ಐಕೊಂತೆ ಮಸ್ತ್ ಕಾಸ್ ಬೋರ್ಡ್ ಆಪುಂಡು ಚೂರು ಸೇವಿಂಗ್ಸ್ ಮಲ್ಪೋಡ್ ಆಪುಂಡು ಅಂಚ ಆಡ್ವೇರು ಇತ್ತೆ ನೀವು ವ್ಲಾಗರ್ ನಕ್ಲು ಪೂರ ಎಂಕ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮನ್ಪೇರು ಅವರ ಮೀಟಾಲೆ ತಿಕ್ಕಲೆ ಪಂದ್ ಎಂಕ್ಲ ತಿಕ್ಕೋಡ್ ಪಂದುಂಡು ಅಂಡ್ ಎಂಕ್ ಎಪ್ಪಲ ಔಟ್ ಸೈಡ್ ಪಾರಾಪುಜಿ ಇಲ್ಲಡ್ಲ ಬೇಲೆಪ್ಪುಂಡು ಅಮ್ಮ ಬಂಗ ಆಪುಂಡು ಚೂರು ಅಂಚ ಅಂಡ ಎಂಕೊಂಜಿ ಡ್ರೀಮ್ ಉಂಡು ಪಂಡ ಮಾತೇರ್ ನೋಟ್ಲ ಸೇರ್ದು ವ್ಲಾಗ್ ಮಲ್ಪೋಡು ವ್ಲಾಗರ್ ನಕ್ಲನೊಟ್ಟಿಗೆ ಪೊಸತ್ ವ್ಲಾಗ್ ಸ್ಟಾರ್ಟ್ ಮಲ್ದೇರ ತಾಕ್ಲನೊಟ್ಟಿಗೆ ಪುರ ವಿಡಿಯೋಸ್ ಮಲ್ಪೋಡು ಅಂಚನೆ ಮಲ್ಲ ಯೂಟ್ಯೂಬರ್ ನಕ್ಲೆಲ್ಲ ಮೀಟ್ ಔಟ್ ಪನ್ಪುನಲ ಉಂಡು ಅಂಚ ಶಟರ್ ಬಾಕ್ಸ್ ಬೊಕ್ಕ ಪವರ್ ಹೌಸ್ ಏರ್ ಬೆಸ್ಟ್ ಪಂದು ಒರಿಯಂ ಪನ್ನೋಡು ಪಂತೀರು ಏರೇನ್ ಪನ್ಪುನಿ ಫಸ್ಟ್ ವಿಡಿಯೋಸ್ ತೋಂತೀನಿ ನಮ್ಮ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಯಾನ್ ವಿಡಿಯೋ ಮಲ್ಪೆರೆ ಸ್ಟಾರ್ಟ್ ಮಲ್ಪೆರೆ ದುಂಬೆ ಅಂಚಾನು ಶಟರ್ ಬಾಕ್ಸ್ ಬೆಸ್ಟ್ ಪನ್ಪೆ ಎನ್ನ ಪುದರ್ ಅಫ್ರಾ ಇರೇನ ಕ್ವಶನ್ ಅಂಡ್ ಆನ್ಸರ್ ಬ್ಲಾಗ್ಡ್ ಎನ್ನ ಪುದರ್ ಪಂದ್ ಹಾಯ್ ಪನ್ನೆ ಪ್ಲೀಸ್ ಎಂಕ್ ತುಳು ಗೊತ್ತು ಚಾಂಡಲ ಯಾನ್ ಟ್ರೈ ಮಲ್ದೆ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಫೇವ್ರೆಟ್ ಫುಡ್ ಚಿಕನ್ ಬಿರಿಯಾನಿ ಐ ಬೊಕ್ಕ ಅಫ್ರಾ ಹಾಯ್ ಪನ್ನೆರ ಪಂತೇರು ಹಾಯ್ ಅಫ್ರಾ ಶೆಟ್ಟಿ. ನೆಕ್ಸ್ಟ್ ಕ್ವಶನ್ ದೀಕ್ಷಿತಾ ಶೆಟ್ಟಿ ಇರೇಗ್ ದೇವರ ಪ್ರತ್ಯಕ್ಷ ಅಂಡ ಮೂಜುವರ ಕೊರ್ಪೆ ಪಂಡ ಈ ಓವೆನ್ ಕೇನ್ವರು ಸತ್ಯನ ದೇವ್ರ ಪ್ರತ್ಯಕ್ಷ ಆಪೇರ ದೇವ್ರು ಉಲ್ಲೇರ ಹೆಂಗ್ ಗೊತ್ತಿಜ್ಜಿ ಸತ್ಯವಾದ ಯಾನ್ ಜಾಸ್ತಿ ದೇವರ ನಂಬುನು ಅಂಚಪುರ ದಾಲೆಜ್ ಜಾಸ್ತಿ ದೇವರ ಬೇಡುಂದೀಪನ ಅಂಚಪುರ ಜಾಸ್ತಿ ಇಚ್ಚೆ ಯಾನ್ ದೇವಸ್ಥಾನ ಪೋಂಡಲ್ಲ ಅಂಚೆನೆ ಇಂದು ಮಾತೆರೆಗ್ಲ ಎಡ್ಡೆ ಮನ್ಪುಂಡು ದೇವರೆಂದೇ ಕೇನ್ನಿ ದಯಪಂಡ ನಮ್ಮೆಡ್ದು ತೋ ಬಂಗದ ಕ್ಲಿಪ್ಪೇರಿ ಎಂಕ್ಲೆರ್ದು ಜಾಸ್ತಿ ಬಂಗದ ಕ್ಲಿಪ್ ಒಂಜಿ ಬರ್ತು ವನಸಿಜ್ಜಂದೆ ಇಪ್ಪುನಕ್ಲ ಉಲ್ಲೇರು ಮಸ್ತ್ ಬಂಗಳು ಅಂಚ ಮಾತೆರೆಗ್ಲ ಎಡ್ಡೆ ಮಲ್ಪುಲೆಂದು ಕೇನ್ನಿ ಅಂಡ ಮೂಜಿ ವರ ಕೊರ್ಪುನ ಅಂಡ ಫಸ್ಟ್ ನಮ್ಮ ಕಣ್ ತೋಜತ ಅಮ್ಮಗೊಂಜಿ ಕಣ್ಣು ತೋಜುಲೆ ಕಾವಡೆಂದು ಒಂಜಿ ಐಬಕ ನೆಕ್ಸ್ಟ್ ಕೆಲವೇರೆ ಪೂರ ಮಸ್ತ್ ಕಷ್ಟ ಇಪ್ಪುಂಡು ಅಕ್ಲ ಕಷ್ಟನ್ ಪೂರ ಪರಿಹಾರ ಆವಡ್ ಐಬಕ ನೆಕ್ಸ್ಟ್ ಓಕೆ ನನ್ನೊಂಜಿ ವಾರ
ಮಾತೆಲ್ಲ ಹ್ಯಾಪಿ ಆದ ಆರೋಗ್ಯವಾದ ಇಪ್ಪಡು ಅವೊಂಜಿ ಬರಕೇಮೆ ಅತೆ ಬೊಕ್ಕ ನೆಟ್ಟೆ ಕ್ವಶನ್ ಕೇಂದ್ರ ತಾಯಿ ಕ್ಯಾನ್ ಆನ್ಸರ್ ಮಾಡ್ತೀನಿ ದೇವರ ಪ್ರತ್ಯಕ್ಷ ಆಪುಜೇರು ಪೊಕ್ಕಡೆ ಅವು ನಮ್ಮೊಂಜಿ ಎಡ್ಡೆ ಆಲೋಚನೆ ಮಲ್ಪೊಡು ಒರಿಯನ ಬಗ್ಗೆ ಬ್ಯಾಡ್ ಕಮೆಂಟ್ ಮಲ್ಪೆರೆ ಬಲ್ಲಿ ಮಾತೆರೆಗ್ಲ ಎಡ್ಡೆ ಆವಡುಂದೆ ಎನ್ನೋಡು ಐಬಕ್ಕೊಂಜಿ ಎಡ್ಡೆ ಮನಸ್ಸಿಪ್ಪೊಡು ಒಂಜಿ ಶುದ್ಧ ಮನಸ್ಸಿತ್ತಂಡ ಅಲ್ಪ ದೇವೇರ್ ಇಪ್ಪೇರು ಅಲ್ಪ ದೇವೇರ್ನ ಆಶೀರ್ವಾದ ಇಪ್ಪುಂಡು ಓಕೆನಾ ನಮಕ್ ಎಡ್ಡೆ ಮನಸ್ಸಿತ್ತಂಡ ಅಲ್ಪ ದೇವೇರ್ ಇಪ್ಪೇರು ಯಾನು ಎನ್ನುನು ನೆಕ್ಸ್ಟ್ ಮೇಘಶ್ರೀ ಶ್ರೀಮೇಘ ಹಾಯ್ ರಂಜು ಎಂಚೊಲ್ಲರು ಇಲ್ಲಡ್ ಮಾತ ಎಂಚೊಲ್ಲಿರು ಉಡುಪಿ ಗೋರ ಬಲೆ ಲವ್ ಫ್ರಮ್ ಉಡುಪಿ ಯಾನ ಹುಷಾರುಲ್ಲ ಎನ್ನೆಲ್ಲಡ್ ಮಾತೆರ್ಲ ಹುಷಾರುಲ್ಲೇರು ಈರ್ನೆಲ್ಲಡ್ ಎಂಚೊಲ್ಲಿರು ಉಡುಪಿ ಗೋಲ್ಲ ಬರ್ಪನಂಚಿನ ಒಂಜಿ ಅವಕಾಶ ಪಂಡಲ ತಿಕ್ಕಂಡ ಉಡುಪಿಗೆ ಬರ್ಪೆ ಅನ್ನೋರ ಯಾ ಪೋತುಜಿ ನಿಮುಟ ಉಡುಪಿಗೆ ಓಲುದ್ಲ ಗೊತ್ತಿಜ್ಜಿ ನೆಕ್ಸ್ಟ್ ಧನ್ಯಶ್ರೀ ಧನ್ಯ ಐ ಸಿಸ್ ಐ ಆಮ್ ಧನ್ಯ ಫ್ರಮ್ ಉಜಿರೆ ಎನ್ನ ಇಲ್ಲಡಿ ಇರ್ನ ಮಸ್ತ್ ಫ್ಯಾನ್ಸ್ ಉಳ್ಳರು ಅಕ್ಲು ಇರ್ನ ವ್ಲಾಗ್ ಡೈಲಿ ತೂಪೆರು ಅಕ್ಲಿಗೆ ಹಾಯ್ ಪನ್ಲೆ ಯಾವ್ ಪ್ಲೀಸ್ ಜಸ್ಟ್ ಸ್ಟೇ ಕಂದ್ರಾಡಿ ರಾಕ್ಸ್ ಹಾಯ್ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಇಲ್ಲಡ್ಲ ಎನ್ನ ವಿಡಿಯೋಸ್ ಪೂರ ತೂಪೇರು ಪಂಡಾರು ಇಂಚೆನೆ ತೂವೊಂದಿಪ್ಲೆ ಇಂಚೆನೆ ಸಪೋರ್ಟ್ ಮಂತೊಂದಿಪ್ಲೆ ನಿಕ್ಲ ಆಶೀರ್ವಾದ ಏಪಲ ಎಂಕ್ಲೆಗ್ ಇಂಚೆನೆ ಇಪ್ಪಡು ನೆಕ್ಸ್ಟ್ ಮೋಟೋ ಬಾಕ್ಸ್ ಉಂದುಂಡು ಮೂವಿ ರಿವ್ಯೂ ಮಲ್ಪುಲೆ ಐಕ್ಯರ ಕಮೆಂಟ್ ಮಲ್ದೇರು ಬಿರಾ ಕಾಂತಾರ ಮೂವಿ ರಿವ್ಯೂ ಮಲ್ಪುಲೆಂದು ಕಾಂತಾರ ಮೂವಿ ಒಂಜಿ ತೂವಡೆ ಬಂದ್ ಪಂಡ ಆನ್ ಮೂವಿ ಪೂರ ಪೋಪುಜಿ ಕಮ್ಮಿ ಮೂವಿಗೆ ಆನ್ ಥಿಯೇಟರ್ ಪೋತೆ ಪಂಡ ದುಂಬೊಂಜಿ 3-4 ವರ್ಷ ಒಂಜಿ 2 ಸರ್ತಿ ಪೋದಿಪ್ಪೆ ಎಂಕ್ ಮೂವಿಡ್ ಪೂರ ಆತಿ ಇಂಟ್ರೆಸ್ಟ್ ಇಜ್ಜಿ ತೂಪುನ ಅಂಡ್ ಅಲ್ಲ ಎಂಕ್ ಕಾಂತಾರ ಮೂವಿ ಮಸ್ತ್ ತೋಡ್ ಬಂದಿತ್ತುಂಡ ಪಂಡ ನಮ್ಮ ತುಳುನಾಡದ ಸಂಸ್ಕೃತಿ ಐಟ್ ಪೂರ ಉಂಡುಗೆ ಅಂಚ ಎಂಕ ಏನ್ ತೋಡ್ ಬಂದಿತ್ತು ತೂಕ ನೆಕ್ಸ್ಟ್ ಡೇ ಪಂಡಲ ಟೈಮ್ ತಿಕ್ಕನ ಮುರಾನೇರ ಪೋಡ್ ನೆನ್ನೆ ಮುರಾನೇರ ಪ್ಲಾನ್ ಪಾರ್ದಿತ್ತವ ಪೋಯಿ ಬಂದು ಅನಿ ಬುಕ್ಕ ಅದನ್ನ ಬಿಸಿ ಅಂದ್ ಪೋಯಿಜಿ ನೆಕ್ಸ್ಟ್ ಏಪ ಪೋಪುನು ಒಂದು ಗೊತ್ತಿಜ್ಜಿ ಆಯ್ನಾತಿ ಅನುಪಾರ ಟ್ರೈ ಮಲ್ಪೆ ನಿಕ್ಲೆಂಗ್ ಮಸ್ತ್ ಜನ ಕಮೆಂಟ್ ಮಾಡಿದಾರೆ ಕಾಂತಾರ ಮೂವಿಗೆ ಪೋಡ್ ಬಂದು ನಮ್ಮೊಂಜಿ ತುಳುನಾಡದ ಜನಕುಲಾದ ಆ ಮೂವಿನೊಂಜಿ ತೋಡು ದಯಪಂಡ ನಮ್ಮ ಸಂಸ್ಕೃತಿ ಐಟಿ ಇಪ್ಪುನು ಐಕ್ ಐನೊಂಜಿ ತೋಡು ಒಂದು ಉಲ್ಲೆ ತೂಕ ದಾದಾಪನ್ ಬಂದು ಗೊತ್ತಿಜ್ಜಿ ನೆಕ್ಸ್ಟ್ ನಿರೀಕ್ಷಾ ಎಸ್ ಬಂದು ಡೂ ಯು ಲೈಕ್ ಕುಕಿಂಗ್ ವಿಚ್ ಇಸ್ ಯುವರ್ ಫೇವ್ರೇಟ್ ಫುಡ್ ಎಂಗ್ ಅಡಿಗೆ ಮಲ್ಪರೆ ಇಷ್ಟ ದಯಪಂಡ ಯಾನೆ ಇಲ್ಲಡು ಮಲ್ಪುನು ಐಕ್ ಫೇವ್ರೇಟ್ ಫುಡ್ ಪಂಡ ಚಿಕನ್ ಬಿರಿಯಾನಿ ಎಂಕ್ ಹೆಚ್ಚಾದ ಇಷ್ಟೇ ಪುಂಡು ಫುಡ್ ಮಾತ ವೆಜ್ ಲ ಇಷ್ಟೇ ಪುಂಡು ಪಲ್ಯ ಪುರ ಇಷ್ಟ ವೆಜ್ ಅಂಡ್ ಚಿಕನ್ ಬಿರಿಯಾನಿ ಇಷ್ಟ ಮಸ್ತ್ ನೆಕ್ಸ್ಟ್ ವರುಣ್ ಪೂಜಾರಿ ಈರ್ನ ಫೇವ್ರೇಟ್ ಬಿಗ್ ಬಾಸ್ ಕನ್ನಡ ಸೀಸನ್ ನ ಕಂಟೆಸ್ಟೆಂಟ್ ಏರ್ ಯಾನ್ ಸತ್ಯ ಪನ್ನಡ ಅಂಡ ಬಿಗ್ ಬಾಸ್ ತೂ ಪೂಜೆ ಆನ್ ಎಂಕ ಅದು ಇಷ್ಟ ಆಪುಜಿದ ಏನ್ ಗೊತ್ತಿಜಿ ಬಿಗ್ ಬಾಸ್ ಅಂಡಲ್ಲ ಫೇವ್ರೇಟ್ ಪನ್ನಡ ಅಂಡ ನಮ್ಮ ಮಂಗ್ಳೂರ್ದ ರೂಪೇಶ್ ಶೆಟ್ಟಿ ಬೇರೆ ಫೇವ್ರೇಟ್ ಪಂಡ ಯಾನ್ ಬಿಗ್ ಬಾಸ್ ಎಂಕ್ ದಾಯಿ ಇಷ್ಟ ಆಪುಜಿ ಪಂಡ ಏನ ಐತ ಬಗ್ಗೆ ನೆಗೆಟಿವ್ ಪನ್ಪನತ್ ಬಿಗ್ ಬಾಸ್ ಐಟ್ ಜಾಸ್ತಿ ಗಲಾಟೆ ಮಲ್ತೊಂದಿಪ್ಪೇರು ಐನ್ ತೂ ನಾನೇ ಮಂಡೆ ಬಿಚ್ಚಾಪುಂಡು ಐಕ್ ಒಂಜಿ ಮೈಂಡ್ ರಿಲೀಫ್ ಆಪುನಂಚಿನ ಒಂಜಿ ಶೋ ತೂಂಡ ಖುಷಿ ಆಪುಂಡು ಐ ಕ್ಯಾನ್ ಜಾಸ್ತಿ ತೂಪುನು ಶೋಡು ತೂಪುನ್ ಪಂಡ ನಮ್ಮಮ್ಮ ಸೂಪರ್ ಸ್ಟಾರ್ ಎಂಕ್ ಶೋಡ್ ಇಷ್ಟವಾಯಿನ ಶೋ ಪಂಡ ನಮ್ಮಮ್ಮ ಸೂಪರ್ ಸ್ಟಾರ್ ಐನೊಂಜಿ ಮಿಸ್ಸೆ ಮಲ್ತೊಂಜಿ ಮಸ್ತ್ ಇಷ್ಟ ಐನ್ ತೂಪುನ್ ಪಂಡ ಆ ಜೋಕುಲ್ನ ಟ್ಯಾಲೆಂಟ್ ಐಟ್ಲ ವಂಶಿಕ ಮಸ್ತ್ ಇಷ್ಟ ಆಲ್ನ ಟ್ಯಾಲೆಂಟ್ ಮಸ್ತ್ ಪಂಡ ಒಂಜಿ ಡೈಲಾಗ್ ಪೂರ ಇಂಚ ನೆನಪು ಗೊತ್ತಿಜ್ಜಿ ಎಂಕ್ಲೆಗ್ ಆವಂದ್ ಆತ್ ಶೋಕ ಆಕ್ಟ್ ಮಲ್ಪೇರಾರು ನಿಖಲ್ ತೂಪಾರೆಜ್ಜ ಗೊತ್ತಿಜ್ಜಿ ನಮ್ಮಮ್ಮ ಸೂಪರ್ ಸ್ಟಾರ್ ಕೆಲವು ಜನ ಜಾಸ್ತಿ ಜೀ ಕನ್ನಡ ತೂಪುನು ಕಾಮಿಡಿ ಕಿಲಾಡಿ ತೂಪ ಅವು ಎಂಕ್ ಇಷ್ಟ ರಡ್ ನೆಕ್ಸ್ಟ್ ವೈಭವಿ ಪಂದ ಆಯಕ್ಕ ಇರ್ ಮಸ್ತ್ ಕ್ಯೂಟ್ ಉಲ್ಲರ್ ಬೊಕ ಇರ್ನ ವ್ಲಾಗ್ ಸೋಕಾಪುಂಡು ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ರಾಕಿ ಗೇಮಿಂಗ್ ಇರೇನ್ ಯಾನು ಬಿಸಿ ರೋಡ್ ತೂದಿತ್ತೆ ಲವ್ ಫ್ರಮ್ ಮಂಚಿ ನೆಕ್ಸ್ಟ್ ಮಲ್ಲಿಕ್ ಉಮೇಶ್ ಪಂದ್ ಈರ್ ಏತೇಜ್ಡ್ ಕುಕಿಂಗ್ ಕಲ್ದಾರು ಯಾನ್ ಏತೇಜ್ಡ್ ಪಂಡ ಒಂಜಿ 7th ಡಿಪ್ಪುನಗ ಚೂರ್ ಚೂರು ಅಮ್ಮಗ್ ಹೆಲ್ಪ್ ಮಲ್ತೊಂದು ಕುಕಿಂಗ್ ಮಲ್ತೊಂತೆ ಅಪ್ಪ ಜಾಸ್ತಿ ಕುಕಿಂಗ್ ಮನ್ಪಿನಾಗ ಆರ್ನೊಟ್ಟಿಗೆ ಸೇರ್ದು ಆರೊಂಚೂರು ಕುಕಿಂಗ್ ಗೊತ್ತುಂಡು ಅಡಿಗೆ ಚೂರು ಯಾನ್ ಸರಿಯಾದ ಕಲ್ತಿನ್ ಪಂಡ 10th ಆನಾಗ ಸರಿ ಕಲ್ತದೆ ಬೊಕ್ಕ ಫಸ್ಟ್ PUC ಸೆಕೆಂಡ್ PUC ಪುರ ಆನಾಗ ಸೋಕ್ ಅಡಿಗೆ ಮಲ್ಪೆದೆ ನೆಕ್ಸ್ಟ್ ಇಂಚಿನ ಸೋಷಿಯಲ್ ವರ್ಕ್ ಬೆಲ್ಲಾರ ಎಂದುಂಡು ಇರ್ ಮಸ್ತ್ ಕ್ಯೂಟ್ ಇಲ್ಲರ ಅಕ್ಕ ಇರೇನ ಮಾತಾ ವಿಡಿಯೋಸ್ ಮಸ್ತ್ ಇಷ್ಟ ಫನ್ ಎಂಟರ್ಟೈನ್ಮೆಂಟ್ ಮಸ್ತ್ ಖುಷಿ ಆಪುಂಡು ಲವ್ ಯು ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ವನಿತಾ ಶೆಟ್ಟಿ ಇಂದು ವಾಟ್ಸ್ ಯುವರ್ ಏಜ್ ಅಂಡ್ ಆಲ್ಸೋ ಮೇಕ್ ಹೋಮ್ ಟೂರ್ ವಿಡಿಯೋ ಪ್ಲೀಸ್ ಏಜ್ ಎನ್ನ ನಿಗ್ಲೆ ಗೊತ್ತುಂಡು ಮಸ್ಸರಿ ಬಂತೆ ಆನೆ ಏಜ್ 19 ಏಜ್ ಐ ಬುಕ್ಕ ಹೋಮ್ ಟೂರ್ ವಿಡಿಯೋ ಪಂಡಲ ಮಲ್ಪೆ ಇಂಕ್ಲ ಇಲ್ಲದಾಲ ಮಲ್ಲೆಜ್ಜಿ ನಿಕ್ಲೆಗ್ ತೂಪ್ನಂಚಿನ ದಾಲ ವಿಶೇಷತೆ ಎಲ್ಲ ಇಜ್ಜಿ ಅಂಡ ತೂಕ ಪಂಡಲ ಹೋಮ್ ಟೂರ್ ವಿಡಿಯೋ ಎಲ್ಲ ಮಲ್ಪೆ ನೆಕ್ಸ್ಟ್ ಯಶ್ವಿತಾ ಕೋಟ್ಯಾನ್ ಪೊಳಲಿ ಟೆಂಪಲ್ ಬಲೆ ಬುಕ್ಕ ವ್ಲಾಗ್ ಪಾಡ್ಲೆ
ಯಾನ್ ಪೊಳಲಿ ಟೆಂಪಲ್ಗೆ ಪೋತೀನಿ ಪಂಡ ಅವರ ಮಾತ್ರ ತೂಕ ನಾನು ರೇಪಾಂಡಲ ಒಂಜಿ ಟೈಮ್ ಬನ್ನಾಗ ಪಿರರ ಬರ್ಪುನಂಚಿನ ಒಂಜಿ ದಿನ ಬನ್ನ ಬರ್ಪೆ ಅಲ್ಪ ಬೋದ್ಲ ವ್ಲಾಗ್ ಮನ್ಪೆ ಮಸ್ತ್ ಪ್ಲೇಸ್ ಪೂರ ಪೋತೀನಿ ಕಮ್ಮಿ ನಾನು ದುಂಬುಲಂಚೆನ ನಾನು ಅಪ್ಪ ಲೆತೊಂದು ಪೋತಿಜೇರು ಮಸ್ತ್ ಪ್ಲೇಸ್ ಪೂರ ತೂಪದಿಜೇರು ದಯಪಂಡ ದುಂಬಾಕ್ಲೆ ಮಸ್ತ್ ಬೇಲೆ ಐಬುಕ್ಕ ಇಲ್ಲಡ ಮಸ್ತ್ ಬೇಲೆ ಇಲ್ಲಲ್ಲ ತೂವನೋಡು ಅಂಚ ಪೂರ ಆದಿಪ್ನ ಲೆತೊಂದು ಪೋತಿಜೇರು ನಾನು ಔಟ್ ಸೈಡ್ ಜಾಸ್ತಿ ಯಾನಿತ್ತೆ ಪೋಪುನ್ ಬಂಡ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತಿ ಬೊಕ್ಕನೆ ಇಂಕ ಒಂಜೊಂದಿಗೆ ಪ್ಯಾರೆ ತಿಕ್ಕೊನಿ ಆ ಅವಕಾಶ ನಾನು ಮಿಸ್ ಮಲ್ತೊಂಜಿ ಒರೊರ ಪ್ಯಾರೆ ಆಪುಜಿ ದಯಪಂಡ ಇಲ್ಲಲ್ಲ ಚೂರು ಬೇಲೆ ಪುಂಡ ಅರ್ಜೆಂಟ್ ಐವಕ ಇತ್ತೆ ಮಸ್ತ್ ದೊಂಬು ಪ್ಯಾರೆಲ್ಲ ಆಪುಜಿ ಮಸ್ತ್ ಸುಸ್ತ ಆಪುಂಡು ನೆಕ್ಸ್ಟ್ ಅರ್ಜುನ್ ಪಂದ್ ಇಲ್ಲದ ಅಡ್ರೆಸ್ ದಾದೆ ಅಕ್ಕ ಐ ವಾಂಟ್ ಟು ಮೀಟ್ ಯು ಏನ ಇಲ್ಲಿ ರಾಯ್ಡ್ ಅಡ್ರೆಸ್ ರಾಯ್ಡ್ ಮಸ್ತ್ ಉಲಾಯಿ ಉಂಡು ಇಲ್ಲ ಒಂಜಿ ಹಳ್ಳಿಡ್ ಮುಲ್ಪ ನೆಟ್ವರ್ಕ್ ಚೂರು ಬಂಗ ಅಲ್ಪ ಟವರ್ ಮಲ್ದೇರು ಆಂಡಲ್ ಎಂಕ್ಲೆ ತಿಕ್ಕುಜಿ ನೆಟ್ವರ್ಕ್ ಆತ್ ನೆಕ್ಸ್ಟ್ ದ ಗಾಡ್ ಆರ್ ಯು ಇಂಟ್ರೆಸ್ಟೆಡ್ ಇನ್ ಆಕ್ಟಿಂಗ್ ಇನ್ ಫಿಲ್ಮ್ಸ್ ಎಂಕ್ ತುಂಬುಬ್ರು ಆಕ್ಟಿಂಗ್ ಮಸ್ತ್ ಇಂಟ್ರೆಸ್ಟ್ ಐಬುಕ್ ನಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ದೀನಿ ಫಸ್ಟ್ ನಾನು ಕಾಮಿಡಿ ವಿಡಿಯೋಸ್ ಪೂರ ಮಲ್ತೊಂತ ಐಕ್ ಚೂರು ಆಕ್ಟಿಂಗ್ ಇಂಟ್ರೆಸ್ಟ್ ಇತ್ತಂಡ್ ಇತ್ತೆ ನಾನು ಕಾಮಿಡಿ ವಿಡಿಯೋ ಮಲ್ಪೊಡು ಏನೊಂದು ಇತ್ತೆ ತೂಕ ದಾದಾಪ ಬಂದು ಒಂದು ಇಂಟ್ರೆಸ್ಟ್ ಇತ್ತೇನೆ ಇತ್ತೆ ಯಾವ್ದಲ್ಲ ಆತ ಇಂಟ್ರೆಸ್ಟ್ ಇಜ್ಜಿ ದಾಯಪಂಡ ನಮ್ಮ ಇತ್ತೆ ಆಕ್ಟ್ ಮಲ್ಪೊಡ ನಾಡ ಪರ್ಸನಾಲಿಟಿ ಎಡ್ಡೆಪೊಡು ಕಲರ್ ಎಡ್ಡೆಪೊಡು ಐಬೊಕ ತುಯರ ಪೂರ ಶೋಕ್ ಆದಿಪೊಡು ಅಂಚ ಪೂರ ಇಪ್ಪುಂಡು ಐಕ್ ನಮಕ್ ವ್ಲಾಗ್ ಬೆಸ್ಟ್ ನಮ್ತೆ ವ್ಲಾಗ್ ಡಾಂಡ ಇತ್ತೆ ನಮನೆ ವಿಡಿಯೋಸ್ ಮಲ್ಪುನು ನಮನೆ ಎಡಿಟಿಂಗ್ ಮಲ್ಪುನು ನಮನೆ ಐಕ್ ಒಂಜಿ ಏರ್ ಓನರ್ ಪನ್ಪೆರತ ಅಂಚ ಎಂಕ್ ದಾಲ ಟೆನ್ಷನ್ ಇಜ್ಜೆ ಐತ ಬಗ್ಗೆ ತಿಮ್ಮಪ್ಪ ಅಂದುಂಡು ಅಕ್ಕ ಏನ ಫೇವ್ರೆಟ್ ಹೀರೋಯಿನ್ ಬೊಕ್ಕ ಹೀರೋ ಏರಿನ್ ಕನ್ನಡ ಮೂವಿ ಪ್ಲೀಸ್ ಅಕ್ಕ ಪನ್ಲೆ ಏನ ಫೇವ್ರೆಟ್ ಬಂದಿಜ್ಜಿ ಮಾತ ಆಕ್ಟರ್ಸ್ ನಕ್ಲೆ ಎಂಕ್ ಮಸ್ತ್ ಇಷ್ಟ ಹೀರೋಯಿನಿ ರಚಿತಾ ರಾಮ್ ಇಷ್ಟ ಗ್ರೂಪ್ ಆಫ್ ತುಳುನಾಡು ಇರ್ನ ಇನ್ಸ್ಪಿರೇಷನ್ ಏರ್ ಇತ್ತೆ ಎನ್ನ ಇನ್ಸ್ಪಿರೇಷನ್ ಯಾನೆ ಇತ್ತೆ ಅಂಡ ಬೇತಕ್ಲ ವ್ಲಾಗ್ಸ್ ಪೂರ ತೂಪೆ ಒಂಜೊಂಜಿ ಇತ್ತೆ ವ್ಲಾಗ್ಸ್ ತೂನಕ ನಮಕ್ ಒಂಜೊಂಜಿ ಗೊತ್ತಾವೊಂದು ಪೋಪುಂಡು ಒಂಜೊಂಜಿ ವಿಷಯಲ್ ಪೂರ ನಮ ತೆರಿಯೊಂದಿಪ್ಪುವ ಐಬುಕ್ ಇತ್ತೆ ಬೇತಕ್ಲ ಏರ್ನಾಂಡಲ್ ವ್ಲಾಗ್ ತೂಂತುಂಡ ಇಂಚಲ ಮಲ್ಪೊಲಿ ಆತ ಎಂಕೊಂಜಿ ಐಟೆ ಒಂಜಿ ಬೇತ ಐಡಿಯಾ ಬರ್ಪುಂಡು ಅಂಚ ಪೂರ ಇಪ್ಪುಂಡು ಇನ್ಸ್ಪಿರೇಷನ್ ಮಸ್ತ್ ಜನ ಆಪೇರು ದಯಪಂಡ ಬೇತಕ್ಲ ವ್ಲಾಗ್ ತೂದ ಅತ್ ಬೇತೆ ಜನಕ್ಲು ಒಂಜಿ ಎಡ್ಡೆ ಜನಕ್ಲೆನ್ ತೂನಾಗ ಇನ್ಸ್ಪಿರೇಷನ್ ಆಪ ನಮ್ಮ ಜೀವನಡ್ ಕಲ್ಪೆರೆ ಮಸ್ತ್ ಉಂಡು ಕಲ್ತದ್ ಮುಗಿಯುನಂಚಿನ ಅವಳೆಜ್ಜಿ ಭವ್ಯ ಸಾಲಿಯನ್ ಇರು ಡೋರೆಮಾನ್ ಕಾರ್ಟೂನ್ ತೂಪರ ಇಜ್ಜಿ ಹಂಗ್ ಕಾರ್ಟೂನ್ ತೂಪುಜಿ ಬುಕ್ಕ ವೈಭವಿ ಇರ್ನ ಫೇವ್ರೆಟ್ ಯೂಟ್ಯೂಬರ್ ಏರಕ್ಕ ಎಂಕ್ ಮಾತ ವ್ಲಾಗರ್ ನಕ್ಲೆ ಇಷ್ಟನೆ ದಯಪಂಡ ಒರಿಯೊರಿಯನ ಟ್ಯಾಲೆಂಟ್ ಒಂಜೊಂಜಿ ರೀತಿ ಇಪ್ಪುಂಡು ಮಾತೆರ್ಲ ಒಂಜೇಲೆ ಕನಿಪ್ಪುಜೆರ್ ಎಂಕಿತ ಕಮೆಂಟ್ ಮಲ್ಪೇರ್ ಆಲ್ನ ವ್ಲಾಗ್ ತುಲ ಅಂಚ ವ್ಲಾಗ್ ಮನ್ಪುನ್ ಇಜ್ಜಿ ಅಕ್ಲ ಟ್ಯಾಲೆಂಟೇ ಬೇತಾದಿಪುಂಡು ಎಂಕ್ಲ ಟ್ಯಾಲೆಂಟೇ ಬೇತಾದಿಪುಂಡು ಎಂಕ್ಲ ಮಲ್ತಿಲಕ ಅಕ್ಲೆ ಮಲ್ಪೆರೆ ಆಪ್ಜಿ ಅಕ್ಲ ಮಲ್ತಿಲಕ ಎಂಕ್ಲೆ ವಿಡಿಯೋಸ್ ಮಲ್ಪೆರೆ ಆಪ್ಜಿ ಅಂಚ ಒನ ಬೇತಕ್ಲ ವಿಡಿಯೋಸ್ ತೂದ್ಲ ನಮ್ಮ ಕೆಲವೊಂಜಿ ಕಲ್ಪುವ ನಮ್ಮ ಬೇಲೆ ಜನ್ನೆಕ್ ಇತ್ತೆ ಕೆಲವು ಅನ್ಪೇರು ನಿಕ್ಲು ಬೇಲೆ ಜನ್ನೆಕ್ ವಿಡಿಯೋಸ್ ಮಲ್ಪರು ಎಂಕ್ಲ ನಿಕ್ಲ ವಿಡಿಯೋ ಬೇಲೆ ಜನ್ನೆಕ್ ತೂವೋಡ ಅಪ್ಪನ್ ಕಮೆಂಟ್ ಮನ್ಪೇರು ಒಂಜಿ ಮನಸ್ಸಿಗೆ ಒಂಜಿ ಖುಷಿ ತಿಕ್ಕೊಂಡು ಕೆಲವೇರ್ನ ವಿಡಿಯೋಸ್ ತೋನಾಗ ಐಬಕ್ ಒಂಜೊಂಜಿ ವಿಷಯಾಲು ಕಲ್ತೋನುವ ಒಂಜೊಂಜಿ ದಾದಾಂಡಲ್ ಕಲ್ಪ ಪೊಸತ್ ಒಂಜಿ ವಿಡಿಯೋ ತೂನಾಗ ಅಂಚ ಪುರ ಇಂಕ್ ಅಂತೆ ವಿಡಿಯೋಸ್ ಕೆಲವೇರ್ನ ತೂಪ ಒಂಜೊಂಜಿ ರೀತಿದ ವಿಷಯಾಲು ತೆರಿಯೋನ್ವೆ ಅಂಚ ಪ್ರಜ್ಞಾಶ್ರೀ ನ ಫೇವ್ರೆಟ್ ಸಿನಿಮಾ ಹೀರೋಯಿನ್ ಏರಕ್ಕ ಪಂಡ್ಯಾನ್ ನೆಕ್ಸ್ಟ್ ಫಾತಿಮಾತ್ ನಿಶಾ ಇನ್ ವಿಚ್ ಮೊಬೈಲ್ ಯು ಟೇಕ್ ದಿಸ್ ಫೋಟೋ ಆ ಫೋಟೋ ಪಾರ್ದೆ ಶೋಕ್ ಬೈದುಂಡು ಆ ಫೋಟೋ ಈ ಮೊಬೈಲ್ ತೆಗಿದೀನಿ ಪೋಕೋ X3 ಬ್ಯಾಕ್ ಕ್ಯಾಮರಾ ತೆಗಿದೀನಿ ಫ್ರಂಟ್ ಕ್ಯಾಮರಾ ಕೇನೊಚ್ಚಿ ಹೌದಾಲ ಎಡ್ಡೆ ಇಜ್ಜಿ ಫ್ರಂಟ್ ಕ್ಯಾಮರಾ ನೆಕ್ಸ್ಟ್ BTS ಗರ್ಲ್ ನಿಕ್ಲು ವಾ ಆಪ್ ವಿಡಿಯೋ ಎಡಿಟ್ ಮನ್ಪುನಿ ಪ್ಲೀಸ್ ಪನ್ಲೆ ಲವ್ ಫ್ರಮ್ ಮನು ಗೌಡ ಯಾನ್ ಕೈನ್ ಮಾಸ್ಟರ್ಡ್ ವಿಡಿಯೋ ಎಡಿಟಿಂಗ್ ಮಲ್ಪುನಿ ಐವ ಕೊರೋರ ಮನಸ್ಸಾಂಡ್ ಇನ್ ಶಾರ್ಟ್ ವಿಡಿಯೋ ಎಡಿಟ್ ಮನ್ಪೆ ಇನ್ ಶಾರ್ಟ್ ಲೆಡ್ ಉಂಡು ವಿಡಿಯೋ ಎಡಿಟಿಂಗ್ ಮನ್ಪೆರೆ ನಿಕ್ಲೆಗ್ ಶ್ರೇಯ್ ಉಂದುಂಡು ಇರಗ್ ಯೂಟ್ಯೂಬ್ ಮಲ್ಪೆರೆ ಮಸ್ತ್ ಹೆಲ್ಪ್ ಮಲ್ದಿನಿ ಏರ್ ಇರ್ನ ಫೇವ್ರೆಟ್ ಫುಡ್ ಇರ್ನ ಬೆಸ್ಟ್ ಫ್ರೆಂಡ್ ಏರ್ ಇರ್ನ ಫೇವ್ರೆಟ್ ಯೂಟ್ಯೂಬರ್ ನೇಮ್ ಥ್ಯಾಂಕ್ ಯು ಕಡಪರ್ದೇರ್ ಯೂಟ್ಯೂಬ್ ಮಲ್ಪೆರೆ ಏರ್ಲ ಹೆಲ್ಪ್ ಮಲ್ತಿಜ್ಜೇರು ವಿಡಿಯೋಸ್ ಮಲ್ಪುಂದ್ಲ ಏರ್ಲ ಪಂತಿನತ್ ಯಾನೆ ಬೇತಕ್ಲ ವಿಡಿಯೋಸ್ ಪೂರ ತೂದು ವಿಡಿಯೋಸ್ ಪೂರ ಮಲ್ಪೆರೆ ಇಷ್ಟ ಇತ್ತು ಐ ಕ್ಯಾನ್ ಸ್ಟಾರ್ಟ್ ಮಲ್ತೀನಿ ಹೆಲ್ಪ್ ಅಂಡ ಎಂಕ್ ದುಂಬು ಏರ್ನಲ್ಲ ಯೂಟ್ಯೂಬರ್ ನಕ್ಲ ಗುರ್ತಲ ಇಜ್ಜನು ಫಸ್ಟ್ ಏರ್ಲ ಎಂಕ್ ಗುರ್ತದಾಗ್ಲು ಯೂಟ್ಯೂಬರ್ ಆದಿಜ್ಜಂಡ್ ಏರ್ಲ ಬೊಕ ನಾನು ಯೂಟ್ಯೂಬ್ ಡೇ ಸರ್ಚ್ ಮಲ್ತದ ಪೂರ ಮಾನಿಟೈಸ್ ಪೂರ ಆನ್ ಮಲ್ಪುನೆಂಚ ಪೂರ ಐಟ್ ಎಡಿಟಿಂಗ್ ಮಲ್ಪುನ್ ಪೂರ ಎಡಿಟಿಂಗ್ ಪೂರ ಇಂಚ ಮಲ್ಪುನ್ ಪಂದ್ ಯಾನ್ ಯೂಟ್ಯೂಬ್ ಡೇ ನಾರ್ದ್ ಐನ್ ಕಲ್ತದ್ ಮಲ್ತದಿನಿ ಐಬೊಕ ಪೂರ ಯೂಟ್ಯೂಬ್ ದ ವಿಷಯ ಎಲ್ಲ ಪೂರ ಯೂಟ್ಯೂಬ್ ಡೇ ತಿಕ್ಕೊಂಡು ಸರ್ಚ್ ಮಲ್ತಂಡ ಯಾನ್ ಐನೆ ತೂದು ಕಲ್ತದಿನಿ ಐಬೊಕ ನನ್ನ ಫೇವ್ರೆಟ್ ಫುಡ್ ಪಂಡೆ ಆನೆ ಕಡು
ನೆಕ್ಸ್ಟ್ ಪವಿತ್ರ ಅಮೀನ್ ಉಂಡು. ಹಾಯ್ ಸಿಸ್, ಯುವರ್ ಮೈ ಫೇವ್ರೆಟ್. ಈರ್ನ ವಿಡಿಯೋ ತೂಂಡ ತೂಂದೆ ಇಪ್ಪುಗ ಅಂದ ಆಪುಂಡು. ಇಂಚನೆ ಎಡ್ಡೆ ವಿಡಿಯೋಸ್ ಮಂತೊಂದು ಇಪ್ಪುಲೆ ಅಕ್ಕ ಅಂದ್ ಪಾಡ್ದೇರು. ಥ್ಯಾಂಕ್ ಯು ಸೋ ಮಚ್. ಎಪ್ಪಡ ಏರ್ನ ಪ್ರೀತಿ ಇಂಚನೆ ಎಪ್ಪಾಡು. ಚೈತ್ರ ಕುಲಾಲ್, ಯುವರ್ ಫೇವ್ರೆಟ್ ಹೀರೋ ಪುನೀತ್ ರಾಜ್ಕುಮಾರ್ ಸರ್ ಐಬೊಕ್ಕ ಯಶ್. ಜಯ ಪೂಜಾರಿ ಉಂಡು. ಕೇಕ್ ದ ವಿಡಿಯೋಸ್ ಟೈಮ್ ಅನ್ ಪೂಜಾರಿ ಪ್ಲೀಸ್ ಪನ್ನೆ. ಎಂಕ್ ಕೇಕ್ ಯಾನ್ ಮನ್ಪೆರೆನ ಬೋತಿಜಿ ಲಾಕ್ಡೌನ್ ದಪ್ಪಗ ದಾನ್ನ ಹೊರ ಕೇಕ್ ಮಂತಿದೆ ಹೌದಲ್ಲ ಆತ ಶೋಕಾದ ಇಚ್ಚಂಡ್ ಆಕ್ಚೂರ್ ಎಡೆಡ ಕೇಕ್ ಮನ್ಪೆರೆ ಐಟಮ್ ಮಾತ ಇತ್ತುಂಡ ಸೋಕ್ ಮನ್ಪೆರೆ ಅವು ಎಂಕ್ ಕೇಕ್ ಮನ್ಪೆರೆ ಗೊತ್ತಿಜ್ಜಿ ಒಲ ಟ್ರೈ ಮಂತೆಂಡೆ ಪಾಂಡಲ ನಿಕ್ಲು ಶೇರ್ ಮನ್ಪೆ. ದಿನೇಶ್ ಉಂದುಂಡಿ ಇನ್ನ ಫೇವ್ರೆಟ್ ಸ್ಪೈಸಿ ಫುಡ್ ಚಿಕನ್ ಸುಕ್ಕ. ನೆಕ್ಸ್ಟ್ ವರದ್ರಾಜ್ ಭರತ್ ಕಾಂತಾರ ಮೂವಿ ರಿವ್ಯೂ ಮಸ್ತ್ ಜನ ಕಮೆಂಟ್ ಪಾಡ್ದಾರೆ ಇಂಕ್ ಅವೊಂಜಿ ತೂವೋಡು ಉಂದುಲ್ಲೆ ತೂಕ. ನೆಕ್ಸ್ಟ್ ಬರ್ಪಿ ವಾರ ಮಿನಿ ಫೈರ್ ಆಪುಂಡ ಅಂದ್. ನೆಕ್ಸ್ಟ್ ರಮ್ಯಾ ಗಾನಿಗ ಸೆಕೆಂಡ್ PU ಕಾಲೇಜ್ ಪೋಂದಿತ್ತೀನಿ ಸಿಸ್ ಯಾನ್ ಸಿದಕಟ್ಟೆ. ಚೇತನ್ ದೇವಾಡಿಗ ನುಂಡು ಕಾಮಿಡಿ ಶಾರ್ಟ್ ವಿಡಿಯೋಸ್ ಮಲ್ಪಲೆ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಪೇರು. ಅವೇ ಶಾರ್ಟ್ಸ್ ವಿಡಿಯೋ ಮಲ್ಪಡು ನಿನ್ನು ಇಂಕ್ ಟೈಮ್ ತಿಕ್ಕುಜಿ ಇತ್ತೆ ಇಂಕ್ ಬ್ಲಾಗ್ ಮಲ್ಪನ ಮಲ್ತಿ ಬೊಕ್ಕಲ್ಲ ಐನ್ ಎಡಿಟಿಂಗ್ ಮನ್ಪೆರೇನೆ ಟೈಮ್ ತಿಕ್ಕುಜಿ ಅಂಡಲ ಅಲ್ಪ ಅಲ್ಪ ಒಂದು ಬೇಲೆ ಮಂತದ ವಿಡಿಯೋ ಶೂಟ್ ಮಂತದ ಎಡಿಟಿಂಗ್ ಮನ್ಪುನು ಅಂಡ ತೂಕ ಟ್ರೈ ಮನ್ಪೆ. ನೆಕ್ಸ್ಟ್ ಗ್ರೂಪ್ ಆಫ್ ತುಳುನಾಡು ಈರು ಯೂಟ್ಯೂಬ್ ವ್ಲಾಗ್ಸ್ ಮಲ್ತ್ ಪಾಡೋಡು ಪನ್ನಾಗಿ ಈರೆಗ್ ಮಸ್ತ್ ಸಪೋರ್ಟ್ ಮಲ್ತನ ಪರ್ಸನ್ ಏರು ಯಾನ್ ವಿಡಿಯೋಸ್ ಮಲ್ಪ ಎಂದ ಏಡಲ ಪಂತಿಜಿ ಯಾನೇ ಮಲ್ತದ ವಿಡಿಯೋಸ್ ಪಾರ್ದ್ ಏರ್ಲ ಸಪೋರ್ಟ್ ಮಲ್ತಿಜರ ಅತ್ಲ ಇಲ್ಲ ಅಂಚೆನೆ ಅಕ್ಲೆ ಪುರ ಯೂಟ್ಯೂಬ್ ದ ಬಗ್ಗೆ ಪುರ ಆತ ನಾಲೆಜ್ ಇಜ್ಜತ ಐಬೊಕ್ಕ ಎಂಕೆ ಮಲ್ಪಡುಂದ ಆದ ವಿಡಿಯೋಸ್ ಸ್ಟಾರ್ಟ್ ಮಾಡ್ತಿ ಬೊಕ್ಕ ವಿಡಿಯೋಸ್ ಪಾಡೊಂದಿತ್ತೆ ಐಬೊಕ್ಕ ನೆಕ್ಸ್ಟ್ ಎಂಕ್ ಸಪೋರ್ಟ್ ಮಲ್ತೀನಿ ಪಂಡ ನಿಕ್ಲೆ ಎಂಕ್ ಒಂಜಿ ತೂದು ಎಡ್ಡೆ ಕಮೆಂಟ್ ಮಲ್ತೊಂದಿತ್ತಾರೆ ಇತ್ತೆಲಂಚೆನೆ ಎಂಕ್ ಸಪೋರ್ಟ್ ಮಲ್ಪಾರು ಐಕ್ಯಾನ್ ಎಂಕ್ ಸಪೋರ್ಟ್ ಪೂರ ನಿಕ್ಲೆಂದೇನು ನಾನು. ನೆಕ್ಸ್ಟ್ ಹ್ಯಾಪಿ ಝೋನ್ ಮ್ಯಾಂಗ್ಳೂರು ನುಂಡು ಇರೆಗ್ ಓ ಫಿಶ್ ಇಷ್ಟ ಬೊಕ್ಕ ಹೊರ ತಿನ್ನಾಗ ಇರೆಗ್ 8 kg ಫಿಶ್ ತಿನ್ನೋಲಿ ಎಂಕ್ ಓ ಫಿಶ್ ಇಷ್ಟ ಎಂಕ್ ಫಿಶ್ ಮಾತ ಇಷ್ಟನೇ 8 kg ತಿನ್ನೋಳಿ ಬಂಡ ಯಾನೆಂಜಿನ ಪಜ್ಜಿ ಮೀನ್ ತಿನ್ನರ ಬುಡ ಕೆಜಿ 8 ತಿನ್ನೋಳಿ ಒಂಜಿ ಅರ್ಧ kg ತಿನ್ನೋಳಿ ಗೊತ್ತಿಜ್ಜಿ ದಡ್ಡ ಮೀನ್ ತಿನ್ಪೇನ ಇಜ್ಜ ಅಂದ್. ಮೀನ್ ಪಂಡ ಎಂಕ್ ಇಷ್ಟ ಕೋರಿದ ಮೀನ್ ಇಷ್ಟ ಗೊತ್ತಿಜ್ಜಿ 8 kg ತಿನ್ನೋಲಿ ಇಂದ್ ಒಲ್ಲ ಜೋರ್ ಬಡ ಆದಿತ್ತಿನ 1 kg ತಿನ್ವೆ ಒಲ್ಲ ಅರ್ಧ ಬಡ ಆದಿತ್ತಿನ ಅರ್ಧ kg ತಿನ್ವೆ. ನೆಕ್ಸ್ಟ್ ಪುದರಿಜ್ಜಿ ಯುವರ್ ಹೈಟ್ ಅಂಡ್ ವೆಯ್ಟ್ ಎನ್ನ ಹೈಟ್ ಇತ್ತು ಎನ್ನ ಹೈಟ್ ನಿಜವಾದ ಗೊತ್ತಿಜ್ಜಿ ಏತ ಹೈಟ್ ಅಂದ್ ವೆಯ್ಟ್ 43 ಇಪ್ಪೊಡು. ನಿರೀಕ್ಷಾ ಎಸ್ ವಿಚ್ ಯುವರ್ ಫೇವ್ರೆಟ್ ಆನಿಮಲ್ ಎಂಕ್ ಆನಿಮಲ್ ಮಾತ ಇಷ್ಟನೇ ಪುಚ್ಚ ನಾಯಿ ಪೆತ್ತ ಇವಕ್ಕ ಮಾತ ಪ್ರಾಣಿಲ ಇಷ್ಟನೇ. ನೆಕ್ಸ್ಟ್ ಸುನೀಶ್ ಕುಮಾರ್ ಇಂದ್ ಕೇರಳಗ್ ವಿಸಿಟ್ ಮಲ್ತದಾರೆ ಕೇರಳಗ್ ಬತ್ತಂಡ ಓ ಪ್ಲೇಸ್ ತುಯರೆ ಇರೆಗ್ ಇಷ್ಟ ಉಂಡು ಕೇರಳಗೆ ಯಾನ್ ವಿಸಿಟ್ ಮಲ್ತಿಜಿ ಪಂಡದ ಓಲ ಪ್ಲೇಸಿಗೆ ಯಾನ್ ಜಾಸ್ತಿ ಪೋದೆ ಇಜ್ಜಿ ದೂರ ಪೋದೆ ಇಜ್ಜಿ ಓಡೆಲಾನ್ ಕೇರಳಗ್ ಬತ್ತಂಡ ಅಲ್ಪ ದಾದ ಪ್ಲೇಸ್ ಉಂಡು ಗೊತ್ತಿಜ್ಜಿ ಸರ್ ಹಿಂಗ ಐತ ಬಗ್ಗೆ ಗೊತ್ತಿಜ್ಜಿ ಹಿಂಗ ಇನಿ ಅನ್ನಿಕ್ಲೆಗೆ ಈತ್ ಕ್ವಶನ್ ಆನ್ಸರ್ ಮಾಡ್ತಿದೆ ಪಂಡ ಕೆಲವು ಸಿಂಪಲ್ ಕ್ವಶನ್ ಪೂರ ಆನ್ಸರ್ ಮಾಡ್ತಿದೆ ಮಸ್ತ್ ಕ್ವಶನ್ ಉಂಡು ನಾನಲ್ಲ ಪಾರ್ಟ್ 2 ಕೆಲವು ಇಂಟ್ರೆಸ್ಟಿಂಗ್ ಕ್ವಶನ್ ಉಂಡು ಏನ ಮ್ಯಾರೇಜ್ ಐವಕ ಫ್ಯೂಚರ್ ಗೋಲ್ಸ್ ಐವಕ ಏನ ಯೂಟ್ಯೂಬ್ ಪೇಮೆಂಟ್ ನಿಕ್ಲೆಗೆ ನೆನ್ನ ಪೂರ ಪಾರ್ಟ್ 2 ಕ್ವಶನ್ ಅಂಡ್ ಆನ್ಸರ್ ವಿಡಿಯೋ ಶೇರ್ ಮನ್ಪೆ ದಯಪಡ ಮಸ್ತ್ ಕ್ವಶನ್ ಉಂಡು ಯಾನ್ ಪೂರೆಕ್ಲ ಆನ್ಸರ್ ಮಲ್ಪೆರೆ ಆಪುಜಿ ಕೆಲವು ಮಲ್ಲ ಕ್ವಶನ್ ಐವಕ್ಕ ಕೆಲವು ರಿಪೀಟೆಡ್ ಕ್ವಶನ್ ಉಂಡು ಐಕ್ ಪೂರ ನೆಕ್ಸ್ಟ್ ವಿಡಿಯೋ ಆನ್ಸರ್ ಮನ್ಪೆ ನಿಕ್ಲೆಗ್ ಯಾನ್ ಸಿಂಪಲ್ ಕ್ವಶನ್ ಯಾನ್ ಆನ್ಸರ್ ಮಲ್ತದಿನಿ. ನೆಕ್ಸ್ಟ್ ಎನ್ನ ಪಾರ್ಟ್ 2 ವಿಡಿಯೋ ನಿಕ್ಲೆಗೆ ಖಂಡಿತವಾದ ಎನ್ನ ಪೇಮೆಂಟ್ ಐವಕ್ಕ ಎನ್ನ ಖರ್ಚೇತ್ ಪೂರ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ. ಈ ಕ್ವಶನ್ ಅಂಡ್ ಆನ್ಸರ್ ವಿಡಿಯೋ ಇಡ್ ಎಂಡ್ ಮನ್ಪುಗ ಅಂಚೆನೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ವೆ ಆತ್ನೆಟ ಟೇಕ್ ಕೇರ್ ಬಾಯ್.